ಮೊಬೈಲ್ ದಾದ ತೂಪುನಿಂದ್ ತೂವೊಂದುಲ್ಲೆರ. ವಿಷಯ ದಾದ ಗೊತ್ತುಂಡ ಕೋಡೆ ಒಂಜಿ ಆನೆನ ಫ್ರೆಂಡ್ ನ ಸ್ಟೇಟಸ್ ತೂದು ವಾಟ್ಸಪ್ ಸ್ಟೇಟಸ್ ತೂದು ಮಸ್ತ್ ಬೇಜಾರ್ ಒಂಜಿ ಸ್ಟೇಟಸ್ ಪಾಡ್ದಾಲ್. ಅಂಚ ದಾದ ಅಂದ್ ಮನಸ್ ಒಂಜಿ ಕೇನಿಜಿ ಪೋದು ಒಂಜಿ ಮೆಸೇಜ್ ಪಾಡಿಯೆ ದಾದಾಂಡಿಯಾ ಅತನಗ ಅಲ್ ಇತ್ತೆ ರಿಪ್ಲೈ ಬತ್ತಿನಿ ಐಕ್ ದಾದಾಂಡಿಯಾ ಕೇನ್ನಿಗ್ ಇತ್ತೆ ರಿಪ್ಲೈ ಬತ್ತಿನಿ ತೂವೊಂದುಲ್ಲೆ ದಾದ ಗೊತ್ತುಂಡ ದಾಲೆಜ್ಜಿ ಪಂಡ ಆ ದಾಲೆಜ್ಜಿ ಇಂದ್ ಪನ್ಪುನಂದೆಟ್ ಅಲ್ನೊಂಜಿ ನಿಕ್ಕ್ ದಾಯೆಗ್ ಅಧಿಕ ಪ್ರಸಂಗ ಅಂದ್ ಅಂಚ ಉಪ್ಪು ಅಂಚ ಉಂಡು ಅವು ದಾಲೆಜ್ಜಿ ಇಂದ್ ಒಂಜಿ ಮೆಸೇಜ್ ಬತ್ತುನ ಅವಂದತೆ ಅಧಿಕ ಪ್ರಸಂಗ ಅತ ದಾಯೆ ನಮ ದಾದಾಂದ್ ಕೇನ್ನಲ ಅಕ್ಲ್ನ ಇಷ್ಟ ಸ್ಟೇಟಸ್ ಎಂಚಿನ ಬೋಂಡ ಪಾಡುವೆರ್ ಬೇಜಾರದ ಪಾಡುವೆರ್ ತೆಲಿಪುನ ಪಾಡುವೆರ್ ಬುಲಿಪುನ ಪಾಡುವೆರ್ ಅಂಚ ಅಂಚ ಅಲ್ತ ದಾಲ ಇಜ್ಜಿ ಇಂದ್ ಪನ್ನಗ ಎಂಕ್ ಕೆತ್ತಂಡೆಗ್ ಆಕ್ಲೆಕ ಆಂಡ್ ನಿಕ್ಕ್ ದಾಯೆಗ್ ಅಧಿಕ ಪ್ರಸಂಗ ಪಂದ್ ಕೇನ್ನಲಕ ಆಂಡ್ ಅಂಚ ಆತೆನ ನೆಮ್ಮುರನೆಂಜಿ ಇಂದೆಕ್ ಪೋಯೆ ಒಂಜಿ ಮದಿಮೆಗ್ ಪೋಯೆ ಫ್ಯಾಮಿಲಿದಕ್ಲ್ ಮದಿಮೆ ಪೋದಾನಗ ಪೋದಾನಗ ಒಂಜಿ ಫ್ಯಾಮಿಲಿ ಫ್ಯಾಮಿಲಿ ಪಾತೆರ್ನುಂಡ ಪಾತೆರಿಯನ ಪಾತೆರ್ದಾನಗ ಒಂಜಿ ಒಂಜಿ ಫ್ಯಾಮಿಲಿದಾರ್ ಬತ್ತ್ ಪಂಡೆರ್ ಖುಷಿ ಗೊತ್ತುಂಡ ನಿಕ್ಕ್ ಮುರನೆ ಆರ್ ಇಂಚಿಂಚ ಪನೊಂದಿತ್ತೆರ್ ಅಂದ ಅಂದ ಐತ ಬೊಕ್ಕ ಲಾಸ್ಟ್ಗ್ ಒಂಥರ ಕೇನ್ಗ ಕೇನ್ಗಂದ್ ಮನಸ್ಸ್ ರಾಪುಂಡು ಆಂಡ ಲಾಸ್ಟ್ಗ್ ಪಂಡಿನಾರ್ನ ಒಂಜಿ ಯಾನ್ ಪಂಡನ್ ಪನೊಚ್ಚಾವ ಪಂಡ ದಾಯೆ ಅಂದೇ ನಿಕ್ಲೆನ ನಡುಟು ಬರ್ಪುನಿ ಯಾನ್ ಪಂಡನ್ ಮಿನ್ ಪನೊಚ್ಚಿ ಪಂಡನ್ ಪನೊಚ್ಚಿ ಇಲ್ಲಗ್ ಸೀದ ಬರ್ಪ ಇಲ್ಲಗ್ ಬತ್ತುದಾನಗ ಮನಸ್ಸ್ ಕೇಂಡೆ ದಾದ ಪನ್ಪುನಿ ದಾದ ಮನ್ಪುನಿ ಬತ್ತುದು ದಾದ ಮನ್ಪ ಮೊಬೈಲ್ ಫೇಸ್ಬುಕ್ ಇನ್ಸ್ಟಾಡ್ ಪೂರ ನಾಡ್ಂಡ ನಮ ಬತ್ತುದು ದಾದ ಸ್ಟೇಟಸ್ ಪಾಡ್ರೆ ದಾದ ತಿಕ್ಕುನು ವಾಟ್ಸಪ್ ಡು ಪಂಡ ಎಂತ ಇಪ್ಪೆರೆ ಕುಟುಂಬದಕ್ಲು ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲು ಪೂರ ಎಂತ ಇಪ್ಪೆರೆ ನೆಟ್ ವಾಟ್ಸಪ್ ಡು ನಾಡ್ನೆ ಅಕ್ಲು ಉಲ್ಲೆರ್ ಪನ್ನಿನಕ್ಲ ನಾಡ್ನೆ ನಮ ದಾದ ತಿಕ್ಕುನು ದಾದ ತಿಕ್ಕುನು ಪಂಡ ಅಕ್ಲೆಗ್ ಒಂಜಿ ದಾಲ ಪಾಡಂದೆ ಸಮಾಧಾನ ಇಪ್ಪುಜಿ ಎಂಕ್ಲೆಗ್ ಎಂಕಿಂಚ ಪಂಡೆರಾ ಅಂದ್ ಆಂಡ್ ನಾಡ್ದ್ ಒಂಜಿ ಎಂಚಲ ಸ್ಟೇಟಸ್ ಪಾಡ್ಯ ವಾಟ್ಸಪ್ ಡು ಪಾಡ್ದ್ ಆದಾಯಕ ಸಮ ಐದು ಬೊಕ್ಕಂಡಲ ನಮಕ್ ಸಮಾಧಾನ ಉಂಡೆ ಪಾಡ್ನೆರ್ದ್ ಬೊಕ್ಕ ಐನ್ ಸ್ಟೇಟಸ್ ನ್ ಪಾಡ್ನಕ್ಲು ತೂವೊಡತೆ ನಮ ಏರೇ ಪಾಡ್ದ ಅಕ್ಲು ತೂವೊಡತೆ ಸ್ಟೇಟಸ್ ಆಂಡ್ ಐದು ಬೊಕ್ಕ ಪಾಡ್ನೆರ್ದ್ ಬೊಕ್ಕ ನೂದು ಸಲ ಪೋದು ತೂಯೆರುಂಡು ವಾಟ್ಸಪ್ ಸ್ಟೇಟಸ್ ನ್ ಪಂಡ ತೂಯೆರ್ ಅಕ್ಲು ನೂದು ಸಲ ಚೆಕ್ ಮಂತೆರ್ ಅಕ್ಲು ಒಂಜಿ ತೂಯೆರ್ ಪನ್ನೆಕ ಚೂರು ಸಮಾಧಾನ ಅಬ್ಬಾ ದೇವ ತೂಯೆರತ ಆಂಡ ತೂದಾಯಕ ಅಕ್ಲು ಬುಡ್ಪೆರ್ ಅಲ್ಪ ಅಕ್ಲು ನಾಡ್ದೊಂಜಿ ರಿಟರ್ನ್ ನಂಕ್ ಪಿರ ಒಂಜಿ ತಿರ್ಗಾದ್ ಪಾಡ್ಯೆರ್ ಆಂಡ ಅಕ್ಲ ಪಾಡ್ಯೆರ್ ಏಮೆಟ್ ನಮ ನಮ್ಮ ಮನಸ್ಸು ಕಮ್ಮಿ ಆಂಡ ಅಕ್ಲು ಬುಡ್ಪೆರ್ ಅಕ್ಲ ತಿರ್ಗಾದ್ ಇತ್ತ್ ನಂಕ್ ಪಾಡ್ಯೆರ್ ಸ್ಟೇಟಸ್ ಕೆಲವೊರೊರ ದಾದ ಆಪುಂಡು ಪಂಡ ನಮ ಏರೆಗಾ ಒಂಜಿ ಇಂಚ ಗಲಾಟೆ ಆಂಡ ದೆತ್ತ್ ಒಂಜಿ ಸ್ಟೇಟಸ್ ಇತ್ತೆ ಫುಲ್ಲ್ ಸ್ಟೇಟಸ್ ಅದೇ ಸ್ಟೇಟಸ್ ಆಂಡ ನಮ ಪಾತೆರ ಬಾಯ್ಡ್ ಪಾತೆರ ಪೂರ ದಾಲ ಇಜ್ಜಿ ಇತ್ತೆ ಇತ್ತೆ ಸ್ಟೇಟಸ್ ದೂಸ್ ತಪ್ಪುನಾತೆ ಗಲಾಟೆ ಆಂಡ ಪಂಡದ ಒಂಜಿ ಒವಾ ಒಂಜಿ ಸ್ಟೇಟಸ್ ದೆತ್ತ್ ಪಾಡ್ಯೆ ಪಾಡ್ದನಿ ಏರೆಗಾ ಒಂಜಿ ಸ್ಟೇಟಸ್ ದೆತ್ತ್ ಪಾಡ್ನಿ ಏಪನಾ ದಾದನಾ ಗಲಾಟೆ ಆಯಿನಕ್ಲು ಎಂಕೆ ಪಾಡ್ನಿ ಅಂಚ ಉಪ್ಪುಂಡು ಕೆಲವೆರ್ನ ಮಂಡೆಗ್ ಪುರಿ ಪೋಯೆರೆ ಸ್ಟಾರ್ಟ್ ಆಪುಂಡು ಮುರನಿ ಯಾನ್ ಆಲ್ಡ ಇಂಚ ಇಂಚ ಮೊಲೆಗ್ ಪಂತೆ ಮೋಲು ಮಿನಿ ಎಂಕ್ ಡೂಸ್ ತಕ್ಕೆಲ ಆಲ್ ಮಿನಿ ಆಲ್ಡ ಪೋದು ಪಂತಲ ಅಂಚ ಕೆಲವೆರ್ನ ಒರಿ ಒರಿಯನ ತರೆಕ್ ಪುರಿ ಪೋಯೆರೆ ಸ್ಟಾರ್ಟ್ ಆಪುಂಡು ಅಂಚ ಮಿನಿ ಎಂಕ್ ಪಂಡಲ ಅಂಚ ಆಪುಂಡು ಸ್ಟೇಟಸ್ ಡ್ ಬೊಕ್ಕ ಆತೇನಾ ಅಂಚ ಏಪನಾ ಗಲಾಟೆ ಆಯಿನಾಗ ಐನ್ ಮೋಲು ಮರತೆ ಬುಡ್ದು ಪೋಲ್ ಅಲೆಗ್ ನೆನಪೇ ಇಪ್ಪುಜಿ ಐತ ಬಗ್ಗೆ ಆಂಡ ಅಲ್ಪ ಸ್ಟೇಟಸ್ ತೂಯಿನಕ್ಲೆಗ್ ಯಾನ್ ಆನಿ ಅಂಚ ಪಂತೆ ದೈಕ್ ಎಂಕೆ ಪಾಡ್ನೆ ಆದಿಪ್ಪುಂಡು ಅಲೆಗ್ ಅಂಚ ಸ್ಟೇಟಸ್ ತೂನಗ ಅಂಚ ಆಪುಂಡು ಈ ಸ್ಟೇಟಸ್ ಕೆಲವೆರ್ನ ಒಂಜಿ ಒಂಜಿ ಎಂಚ ಉಪ್ಪುಂಡು ಪಂಡ ವಾಟ್ಸಪ್ ಸ್ಟೇಟಸ್ ಅಕ್ಲು ಬೇಜಾರ್ ಒಂಜಿ ದಾಲ ಬೇಜಾರ್ ಆನಗಲ ಸ್ಟೇಟಸ್ ಪಾಡುವೆರ್ ಕುಸಿ ಆನಗಲ ಕುಸಿತ ಸ್ಟೇಟಸ್ ಬೇಜಾರ್ ಆನಗ ಬೇಜಾರ್ದ ಸ್ಟೇಟಸ್ ಪಾಡುವೆರ್ ಬೊಕ್ಕ ಪನ್ಪುನ ಬೊಡ್ಚೆ ಕೆಲವೆರೆಗ್ ತೂಯಿನಕ್ಲೆಗ್ ಆಪುಂಡು ಒಬ್ಬೋ ದೇವೆರೆ ಮಲ್ಲ ಏರ್ ಸ್ಟೇಟಸ್ ತೂಪುನಿ ಎಂಚಿನ ರಾಸಿ ಸ್ಟೇಟಸ್ ದೇವೆರೆ ಸ್ಟೇಟಸ್ ಬರ್ಪುಂಡೆ ಕೆಲವೆರೆಗ್ ಅವು ಒಂಜಿ ಆರೆ ಆಂಡ್ ಸ್ಟೇಟಸ್ ವಾಟ್ಸಪ್ ಸ್ಟೇಟಸ್ ತೂನಗ ಏಪ ತೂನ ಆಂಡ ಕೆಲವರ ದಾದ ಆಪುಂಡು ಪನ್ಲೆಗೆ ನಮ ದಿನಾಲ ಸ್ಟೇಟಸ್ ಪಾಡೊಂದು ಇತ್ತುನಗ ಒಂಜಿ ದಿನ ಸ್ಟೇಟಸ್ ದಾಲ ಪಾಡ್ಜಿಂದ್ ಇತ್ತುಂಡ ಕೆಲವೆರೆಗ್ ಫ್ಯಾಮಿಲಿದಕ್ಲೆಗ್ ಪೂರ ಆಪುಂಡು ದಾನೆ ಇತ್ತೆ ಇತ್ತೆ ಮೋಲು ಸ್ಟೇಟಸ್ಸೇ ಪಾಡುಜಲ್ ಇಜ್ಜಿಂಡ ಏತ್ ರಾಸಿ ಬರೊಂದು ಇಪ್ಪುಂಡು ಸ್ಟೇಟಸ್ ಡ್ ಇತ್ತೆ ದಾಯೆಗ್ ಮಲ್ಲು ಸ್ಟೇಟಸ್ ಪಾಡ್ಜಲಪ್ಪ ಅಂಚ ಮೈಂಡ್ ಪೋಪುಂಡು ಕೆಲವೆರೆಗ್ ಕೆಲವೆರ್ ಎಂಚ ಪಂಡ ದಾಲ ಇಜ್ಜಿ ಅಕುಲು ಕಾಂಟ್ಯಾಕ್ಟ್ ಇತ್ತುಂಡಲ ಅಕುಲು ಉಲ್ಲೆರ್ ಇಜ್ಜಂದ್ ಗೊತ್ತಾಪುಜಿ ಪಂಡ ದಾದ ಸ್ಟೇಟಸ್ ಇತ್ತ್ಂಡ ಮಾತ್ರ ಇತ್ತೆ ಪೂರೆರ್ನಲ ಗೊತ್ತಾಪುಂಡು ಉಂದು ಆಲ್ನ ಸ್ಟೇಟಸ್ ಉಂದು ಆಲ್ನ ಸ್ಟೇಟಸ್ ಅಂದ್. ಅಕ್ಲು ಇಪ್ಪುನೆಜ್ಜೆರ್ ಆಂಡ ನಮ್ಮ ಪಾಡ್ನ ಸ್ಟೇಟಸ್ ತೂವೊಂದಿಪ್ಪೆರ್ ಅಕ್ಲು. ಅವು ಬುಡಂದೆ ತೂಪೆರ್ ಸ್ಟೇಟಸ್ ನಮ್ಮ ಪಾಡ್ನ. ಆಂಡ ಅಕುಲು ಉಲ್ಲೆರ್ ಇಜ್ಜ ಅಂದ್ ಗೊತ್ತಾಪುಜಿ. ಅಕುಲು ಊರುಡು ಉಲ್ಲೆರಾ ಇಜ್ಜ ನಂಗೆ ಗೊತ್ತಾಪುಜಿ. ಅವು ಸ್ಟೇಟಸ್ ತೂಪೆರ್ ಅಕ್ಲು. ಆಂಡ ಅಕ್ಲ್ನ ಸ್ಟೇಟಸ್ ಬೂರುಜಿ. ಅಂಚ ಒಂಜೊಂಜಿ ಒಂಜೊಂಜಿ ಇಪ್ಪುಂಡು. ಕೆಲವೆರೆಗ್ ಎಂಚ ಉಪ್ಪುಂಡು ಪಂಡ ಗೊತ್ತನೆ status WhatsApp status ಅಂತ ಪೂರಲ ಪಾಡ್ನೆ ಅಕ್ಲು ಎಂಕ್ಲೆ ಗಲಾಟೆ ಆನಂದ್ ಪಾಡ್ನೆತ್ತು ಬೇಜಾರಾನಂದ್ ಪಾಡ್ನೆತ್ತು. ಕೆಲವೆರ್ ಎಂಕ್ ಬೇಜಾರಾಂಡ್, ಎಂಕ್ ಗಲಾಟೆ ಆಂಡ್, ಆಲ್ಡ ಗಲಾಟೆ ಆಂಡ್ ಮಲ್ಲ ಇಜ್ಜಿ. ಒಂಜೇ ರೀತಿ ಓ ಉಂಡು ಐಂದೆ ಪುನ್ ಸ್ಟೇಟಸ್ ಪಾಡ್ಡೆ, ಓ ಉಂಡು ಐಂದೆ ಅಕ್ಲ ಇಷ್ಟ ಪ್ರಕಾರ ಪಂಡ ದಾದ ಉಂಡು ದಾಲೆಜ್ಜಿ, ಗಲಾಟೆ ಉಂಡ, ಖುಷಿ ಉಂಡ, ಬುಲಿಪುನ ಉಂಡ, ದೆಪ್ಪುನೆ ಒರಿ ಒರಿ ಒಂಜಿ ಎಂತಾರ ಅಭ್ಯಾಸ ಪಂಡ ಸ್ಟೇಟಸ್ ಪಾಡ್ನ ವಾಟ್ಸಪ್ಪುಡು. ಅವು ಏರ್ ತೂಪೆರ ತೂಪುಜೆರ, ಅಕ್ಲೆಗ್ ಬೇಜ್ ಕಿರಿಕಿರಿ ಆಪುಂಡು. ಮುಕ್ಲಂಚೆ ಎನ್ನುವೆರ, ಅಕ್ಲಿಂಚೆ ಎನ್ನುವೆರ, ದಾಲೆಜ್ಜಿ ತೂಯರೆಜ್ಜಿ, ದೆಪ್ಪುನಿ ಸ್ಟೇಟಸ್ ಪಾಡ್ನೆ. ಒರಿ ಒರಿ ಏನೋ ಒಂಜೆಂತಾರ ಅಭ್ಯಾಸ ಅಂಚ. ತೂಲೆ ಇತ್ತೆ ಯಾನ್ ಪಣ್ಣ ಸರಿ ಉಂಡು. ಅವು ನಿಕ್ಲಂದೆಕ್ಲ ಆದಿಪ್ಪು ಮಾತ್ರತೆ. ಅಂಡ ಕೆಲವರಿಗೆ ಆದಿಪ್ಪು ಅಂದ್ ದಾಯ ಅಧಿಕ ಪ್ರಸಂಗ ಸ್ಟೇಟಸ್ ಪಾಡ್ನ ದಾದ ಎಂಕ್ ಏನೋಡು ದಾಯೆ ಪಂಡದು. ಎಂಕ್ಲ ಇಷ್ಟಪ್ಪ, ಎಂಕ್ಲ ಏರೆಗ್ ಬೋಂಡ ಸ್ಟೇಟಸ್ ಪಾಡುವ, ಎಂಕ್ಲ ಇಷ್ಟ. ಅವೆನ್ ಕೇನ್ ದಾದೇನು ದಾದ ಅಂಡ್ ಪಂಡದು ಅಂಚ ಇಪ್ಪು. ಅಂಚ ಉಂದು ಎನ್ನ ಒಂಜಿ ಇಲ್ಲಿ ಅಭಿಪ್ರಾಯ. ಒರಿ ಒರಿ ಎನ್ನ ಒಂಜಿ WhatsApp WhatsApp status ಎತ್ತು ಪೂರ ಉಂಡು. ಒಂಜಿ ವಾಟ್ಸಪ್ ಸ್ಟೇಟಸ್ ಪಂದ್ ನಮ್ಮ ಸ್ಟೇಟಸ್ ದಾದ ಇತ್ತು ಇತ್ತೆ ಪೂರ ಸ್ಟೇಟಸ್ ಅಂಚತ್. ನಮ್ಮ ಗಲಾಟೆ ಪೂರ ಮಂತುನ ಪೋದು ಅಕ್ಲ ಪೋದು ನೆರಿಯರೆ ಪಾತೆರಿಯರೆ ಪೂರ ದಾಲೆಜ್ಜಿ, ಪರ್ಪುನಿ ಸ್ಟೇಟಸ್ ಪಾಡ್ನೆ ಅಕ್ಲೆ. ಬೊಕ್ಕ ಅಕ್ಲು ತೂಪುನೇಟ ನಮ್ಮ 100 ಸಲ ಪೋದು ಸ್ಟೇಟಸ್ ಮಾತ್ರ ತೂಪುನೆ ಉಂತವುನಿಜ್ಜ. ವಾಟ್ಸಪ್ ನಮ್ಮ ತೂಯರ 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 ಪಂಡ ತೂದಾಯಕನೇ ಸಮಾಧಾನ ನಂಗೆ.